ಮಾತಾಡಿಲ್ಲ ಯಾನ್ ಜ್ಯೋತಿಷ್ ಪಾತೇನು ಇಂಚಗ ಏನಂದ್ರೆ ಟ್ರಯಲರ್ ತುಯೆ ನಾನ್ ವೆಜ್ ನಿಕುಲ್ನ ಮಾತೆಲ್ಲ ತೂದುಪ್ಪರ್ ಪಿಲಿಬೈಲಿ ಅಬುನಕ್ಕ ಎಕ್ಕಸಕ ఒక ಇಂಗ್ಲೀಷ್ ಮಾತ ಡೈರೆಕ್ಷನ್ ಮಲ್ತಿನ ಸೂರಜ್ ಶೆಟ್ಟಿ ಸಕ್ಸಸ್ಫುಲ್ ಡೈರೆಕ್ಟರ್ ತುಳು ಸಿನಿಮಾದ ಆರು ಡೈರೆಕ್ಷನ್ ಮಲ್ತಿನ ಅಂಚಿನ ఒక ಚಾಲಿ ಪೋಲಿಲು ದಬಕದ ಬಾಯ್ಸ ಅದು ಪ್ರೊಡ್ಯೂಸ್ ಮಲ್ತಿ ಡೈರೆಕ್ಷನ್ ಮಲ್ತಿನ ಪ್ರಕಾಶ್ ಪಾಂಡೇಶ್ವರ್ ಪ್ರೊಡ್ಯೂಸ್ ಮಲ್ತಿನ ಅಂಜಿನ ಅಥರ್ವ ಪ್ರಕಾಶ್ ಮೇರು ಮೇನ್ ರೋಲ್ ಆ್ಯಕ್ಟ್ ಮಲ್ತಿನ ಪಿಕ್ಚರ್ ನಾನ್ ವೆಜ್ ಐಟ್ ಬಾಕಿದ ಮೇರು ನಟರು ಉಳ್ಳಿರೆ ಪ್ರಕಾಶ್ ತುಮಿನಾಡು ದೀಪಕ್ ರೈ ಪಾಣಜೆ ನವೀನ್ ಡಿ ಪಡೀಲ್ ಪುಷ್ಪರಾಜಣ್ಣೆ ಪೂರ ಆ್ಯಕ್ಟ್ ಮಂದಿನ ಈ ಪಿಕ್ಚರ್ದ ಟ್ರೈಲರ್ ಅಂತದ್ದು ಭಾರಿ ಖುಷಿ ಆಣೆಂಕ್ ಭಾರಿ ಶೋಕದ ವಿಭಿನ್ನ ಒಂಜಿ ವೈಶಿಷ್ಟ್ಯ ವಿಚಿತ್ರ ಒಂಜಿ ಟ್ರೈಲರ್ ಅಂತಪನಲ್ಲಿ ಈ ಸಿನಿಮಾ ಎಲ್ಲಂಜಿ ಫೆಬ್ರವರಿ 6 ತಾರೀಕಿಗೆ ತುಳುನಾಡದ ಉಡುಪಿಡು ದಕ್ಷಿಣ ಕನ್ನಡ ಪೂಡ ರಿಲೀಸ್ ಆವೊಂದುಂಡು ಅವಲ ಕೇವಲ ಸೊನ್ಪತ್ತೊರು ಮಗ ಒಂಜಿ ದಿನ ಹತ್ತು ಥ್ರೂ ಔಟ್ ₹90 6 ತಾರೀಕಿಗೆ ಮಾತೆಲ್ಲ ಬಲೆ ಈ ಸಿನಿಮಾಗೆ ಪ್ರೋತ್ಸಾಹ ಮಲ್ಪಲೆ ಎಲ್ಲಂಜಿ 6 ತಾರೀಕು ಮುಟ್ಟ ವೆಜ್ ಎಲ್ಲಂಜಿ ಪಕ್ಕ ನಾನ್ ವೆಜ್ ಶುರು ಮಾಡ್ಕೊಂಡಂದಿಲ್ಲ ನಿಕುಲ ನಾನ್ ವೆಜ್ ಶುರು ಮಲ್ಪಲೆ ನಮಸ್ಕಾರ ಅತ್ತ ಮಾರ್ರೆ ಈ ವೆಜ್ ನಾನ್ ವೆಜ್ ಏತು ಪೂರ ವಿಷಯ ಉಂಡತೆ ಬೋಕ